ಹಾಯ್ ಯಾನ್ ಮಲ್ಲಿಕಾ ಯಾನಿನಿ ಸೋಯಾಬೀನ್ ಸುಕ್ಕ ಇಂಚ ಮಲ್ಪುನ್ ಪನ್ಪೆ ನೆಕ್ ಏನೇನ ಸಾಮಾನ್ಗೆ ತೊಂದೆನ್ ಪನ್ಪೆ ಫಸ್ಟ್ ಗದಿ ಯಾನ್ ಒಂಜಿ ಕಡಾಯಿ ದೀದ್ ಗ್ಯಾಸ್ ಪೊತ್ತದ್ ಇತ್ತೆ 2 ಚಮಚದಾತ್ ಕೊತ್ತಂಬರಿ ಧನಿಯಾ ಪಾಡೊಂದುಲ್ಲೆ ಒಂದು ಸಾಮಾನ್ ಪೊತ್ಪರ ಐತೆ ಒಂಜಿ ಚಮಚದಾತ್ ಎಣ್ಣೆ ಪೈಪೆ ಪೂರ ಸಾಮಾನ್ ಲಾಯ್ಕ್ ಅದ್ ಫ್ರೈ ಮಲ್ತಿಗೆ ತೊನ್ಗ ಇತ್ತೇನು ಒಂಜಿ ಚಮಚ ಜೀರಿಗೆ ಪಾಡುವೆ ಇತ್ತೆ ಒಂಜಿ ಚೂರು ಒಂದ್ 2 ತುಂಡು ಚೆಕ್ಕೆ ಬೊಕೊಂಜಿ ಏಲಕ್ಕಿ 2 ಮೂಜಿ ಲವಂಗ ಬೊಕೊಂಜಿ 10 ಎಡ್ಡೆ ಮುಂಚಿ ಪಾಡುವೆ ಸರಿ ಅದು ಫ್ರೈ ಮಲ್ಪುಗ ಒಂದು ಫ್ರೈ ಅಂದ್ ಬನ್ನಾಗ ಇತ್ತೆಡು 10 ಕೆಂಪು ಮುಂಚಿ ಪಾಡುಂದುಲ್ಲೆ ಒಂದು ಹದಾಕಾರದ ಅಂಚದ ಇತಿಯ ಉಂಡು ನಾನು ಸುರುಟರ ಅಂತ ಫ್ರೈ ಮಲ್ದಿನ ಮುಂಚೆ ಅಂಚದ ಹದೊಟ್ಟು ಫ್ರೈ ಮಲ್ಪೆ ಇತ್ತೆ ಅನ್ನಕ್ಕೆ ಬೇರ್ ಸೊಪ್ಪು ಪಾಡುವೆ ಬೇರ್ ಸೊಪ್ಪು ಪಾಡ್ದ ಕಡೆಂಡ ಟೇಸ್ಟ್ ಆಪು ಒಂದೇನು ಮಿಕ್ಸಿ ಜಾರು ಪಾಡುವೆ ಪೂರ ಮಸಾಲನು ತೆನ್ನಕ್ಕು ಅರ್ಧ ಚಮಚ ಮಂಜುಳದ ಪುಡಿ ಪಾಡುವೆ ಗ್ರೈಂಡ್ ಮಲ್ಪುಗ ನಮ್ಮ ಸರಿಯಾದ ಗ್ರೈಂಡ್ ಆತುಂಡು ಲಾಯ್ಕದ ಪುಡಿ ಆತುಂಡು ಇತ್ತೆ ಅವೇ ಬಣಲೆಗ್ ಒಗ್ಗರಣೆ ದೀಪೆ ಒಗ್ಗರಣೆಗೆ ಎಣ್ಣೆ ಪಾಡಿಯೆ ಎಣ್ಣೆ ಸರಿಯಾದ ಬೆಚ್ಚಾಡು ನಾನು ಸೋಯಾಬೀನ್ ಅರ್ಧ ಗಂಟೆ ನೀರ್ಡು ನನೆತ್ತೀತ್ ಬೊಕ್ಕವೇನು ಮೂರ್ದುಗೆ ತೊಂದಿನಿತ್ತೆ ಸೋಯಾಬೀನ್ ಈಗ ಸಾಸಿಮಿ ಪಾಡ್ಗ ಸಾಸಿಮಿ ಸರಿಯಾದ ಪುಡವಡು ಏನೊಂಜಿ 1/4 ಕಿಲೋದ ಸೋಯಾಬೀನ್ಗೆ ತೊಂದಿನಿಕ್ ಜಾಸ್ತಿಗೆ ತೊಂದುಜಿ ಬೊಕನಿಗೆ ಮಸ್ತ್ ಕೊಡ್ತಾವೆ ನೀರಿಡು ನನೆತ್ತಿ ಓಡ್ಸಿ ಅಟೊಂಚರ ನೂರೆ ಬರ್ತಾವೆ ಎಡ್ಡೆ ಹಾಪುಜಿ ಅರ್ಧ ಗಂಟೆ ದಿಂದ ಮಸ್ತ್ ಆಂಡ ಇತೆನ್ ಪಲಾವ್ ಎಲೆ ಇಚಿಂದಿರೆ ಪಾಡುಂದಿಲ್ಲೆ 2 ಬೇರ್ ಸೊಪ್ಪು ಇತ್ತನ್ನಕ್ಕೆ ನೀರುಳ್ಳಿ ಪಾಡು ಸರಿಯಾದ ಫ್ರೈ ಮಲ್ಪುಗ ಇತ್ತನ ಅದ್ರಕ್ ಲಸಂದ ಪೇಸ್ಟ್ ಪಾಡನಿಕ್ ಇಟ್ಟೆ ಮಲ್ ಫ್ರೈ ಮಲ್ಪೊಂಡು ಒಂದು ಕೋರಿದ ಕೈಪ್ ದಂಚನೆ ಟೇಸ್ಟ್ ಬರ್ಪುಂಡು ಇಂಚಲ್ ನಿಗುಲುವರ ಟ್ರೈ ಮಲ್ತುಲೆ ಇತ್ತೇನು ಟೊಮೆಟೊ ಕೊಡುವ 2 ಮೀಡಿಯಂ ಸೈಜ್ ಮಾತ್ರ ಲಾಯ್ಕ್ ಮಲ್ ಫ್ರೈ ಮಾಡ್ತದ ಫ್ರೈ ಅವನ್ ಬತ್ತಂಡು ನೆಕ್ ಸೋಯಾಬೀನ್ ಪಾಡ್ವೆ ಇಂಚ ಕೈಪ್ ಮಲ್ತ ನಮ್ಮ ಲಾಯ್ಕ ಟೇಸ್ಟ್ ಲಾಯ್ಕ್ ಆಪುಂಡು ತಿಂಡ್ರೆಲ್ಲ ರುಚಿ ಆಪುಂಡು ಸರಿಯಾದ ಮಿಕ್ಸ್ ಮಲ್ಪುಗ ಎನ್ನ ವಿಡಿಯೋಸ್ ಪುರ ನಿಕ್ಕು ತೂಂದಿಪ್ಪುಲೆ ಉಪ್ಪು ಪಾಡು ರುಚಿಗೆ ಬೋಡಾಯ್ನದು ಇತ್ತೇನು ಅರ್ಧ ಲೋಟದಾತೊಂದು ಬೇಯ್ಯರೆ ನೀರ್ ಪಾಡೊಂದುಲ್ಲೆ ಸರಿಯಾದ ಮಿಕ್ಸ್ ಮಲ್ತದ ಇತ್ತೇನು ಒಂದೇನು 10 ನಿಮಿಷ ಬೇಯ್ಯರ್ ದೀಪೆ ಬೇಯ್ತುಂಡ ತುಕ ನಮ್ಮ ಸರಿಯಾದ ಬೇಯ್ದುಂಡು ಇನ್ನ ವಿಡಿಯೋಸ್ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಮತ್ತೆ ಒಂದು ಮಸಾಲ ಪೂರ ಪಾಡ್ಗ ನಮ್ಮನಿಕ್ ಪೊಡಿ ಮಲ್ತಿತ್ತಿನ ಮಸಾಲ ಪಾಡ್ದು ಮಿಕ್ಸ್ ಮಲ್ಪುಗ ಮಸಾಲ ಸರಿಯಾದ ಮಿಕ್ಸ್ ಆಂಡ್
ಮತ್ತೆ ಒಂದು ಮಸಾಲ ಪೂರ ಸೋಯಾಬೀನ್ ಒಯ್ತು ನೋಡಾಯ್ತಾ ಅದಕ್ಕೆ ಒಂಚಿ 2 ನಿಮಿಷ ಅಂಚೆನೆ ದೀಕ ಮತ್ತೆ ಎಡ್ಡೆ ಅದು ಒಯ್ತಂದುಂಡು ಮತ್ತೆ ಅನ್ನಕ್ಕೆ ಕೊಂಚ ಅರ್ಧ ಗಡಿತಾತು ತಾರಾಯಿ ಪಡುವೆ ಒಂದು ಡ್ರೈ ಅದೇ ಶೋಕ್ ಆತಂಡು ಕೋರಿ ಆಜಾದಿ ಲಕ್ಕನೆ ಉಂಡು ಈಗ ಸಬ್ಸ್ಕ್ರೈಬ್ ಮಲ್ತಿದ್ರು ಆಗಲೇ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ನನ್ನ ಎಡ್ಡೆ ವಿಡಿಯೋಸ್ ಪಾಡ್ವೆನ ಸರಿಯಾದ ಮಿಕ್ಸ್ ಮಲ್ಪುಗ ತಾರಾಯಿ ಪಾಡ್ನೇನ ರೆಡಿ ಆಂಡಿನ ಸೋಯಾಬೀನ್ ಟೈಪು ಇದು ತಾರಾಯಿ ಪಾಡ್ನೇಕ್ಕೆ ಚೂರು ಒಂತೆ ಪೊರ್ತು ಗ್ಯಾಸ್ ದೀಕನಮ್ಮ ಬಾರಿ ರುಚಿ ಆಪುಂಡು ಕೈ ಪಿಂಚ ಮಲ್ತುಂಡ ಇತನ್ ಕೊತ್ತಂಬರಿ ತಪ್ಪಾಡುವನಿಕ್ ಒಂಜಿ ನಿಮಿಷ ಮುಚ್ಚಿದ್ದೀಕ ನೀವು ಟ್ರೈ ಮಲ್ಪ್ಲೆ ಮತ್ತೆ ಒಂದು ಕೈ ರೆಡಿ ಆಂಡ್ ಒಂದೊಂದು ಬೌಲ್ ಪಾಡುವೆ ಏತ್ ಶೋಕ್ ಆತುಂಟುಲ ಎನ್ನ ಸೋಯಾಬೀನ್ ಸುಕ್ಕ ಮಾತಿರ್ಲ ಮಲ್ಪಲೆ ಓಕೆ ಬಾಯ್.